guys, welcome back to my YouTube channel. Muka maten cholare chapura pardande. Na chapura ad ದೀಪಪುರ ದೀದ ಬೈದ ಹೆಕಲ ಮಿತ್ತು ತರನ್ ಚುರುಂಗೆರ ಕಾತೊಂದಿಲ್ಲ ದಯಪಂಡು ದೇವಸ್ಥಾನಕ್ಕೆ ಹೋದು ಬರ್ಕಾದ ಯಾನ್ ನಮ್ಮಲ ಒಂಜಿ ವಾರ ಅಂಟು ವಾರದಲ್ಲ ಜಾಸ್ತಿ ಆಂಡ್ ದೇವಸ್ಥಾನಕ್ಕೆ ಒಂಜಿ ಪಾರೆ ಪಿದಾಡೊಂದಿಲ್ಲ ಪಂಡ ದೂರ ದೇವಸ್ಥಾನಕ್ಕೆ ತಿದ್ದೇಗೆ ಮಾಲಿಂಗೇಶ್ವರಗ ಅಂಚ ಯಾಪ ಪಿದಣ್ಣಗಳ ಬರ್ಸ ಅವಳ ಬರ್ಸ ಜೋರು ಬರ್ಸಕೊಂಡು ದಸ್ಸಿನ ಹಾಕ್ಪಾರೆ ಓಟೆಲ್ಲ ಪಿದೆ ಪಾರೆ ನೇ ಹಾಪೋಚಿ ಅಂಚಾದ ಬಾಕಿ ಆತ ಅಂಚಿ ಇನ್ನೊಂದು ದಾಳಾವಡು ಬರ್ಸಲ್ಲ ಬಡ ದಾಳಾವಡು ಬಂದು ಬಿದಾಡ್ದ ಅಂಚಿತ್ತು ಒಂಚೂರುಂತದೇನು ಬರ್ಸ ಹಂಚಿದ್ದು ಪೋದು ಪರ್ಕ ದೇವರ ನಾಡೆಗೆ ಅಂದೆ ಮಸ್ತ್ ದಿನ ದೇವಸ್ಥಾನಕ್ಕೆ ಬಂದೆ ಬುಕ್ಕಂತೀನಿ ಶನಿವಾರ ಅಮ್ಮ ಬುಕ್ಕ ಪಣ್ಣಂತೀರಿ ಶನೀಶ್ವರ ಪೂಜೆ ಮಲ್ಪೊಡು ಅಂಚಿ ಪೂರ ಒಟ್ಟಿಗೆ ಅಂಡಾರ ಗಲಿಜ್ಜಿ ಅಂಚಟ್ಟೆ ಪಿದಾಡೊಡ್ತೇನೆ ಒಂಚೂರು ಕೊಡ್ದಲ್ಲ ಟಾಪ್ ಪಿದಾಡ್ರೆ ಪಿದಾಡ್ಯ ಅಂತ ಪೊಮ್ ಅಂಡ್ ಇದೊಂಚೂರು ಬರ್ಸೈತಿ ಬೇಗ ಹೋದರ್ಕಂದು ತಿಕ್ಕಿ ಜನ ಒಂಚೂರು ತುಂಬುಂಡು ಅಂತ ಬೈತಿರಿ ಪಪ್ಪಿ ಬಾರ ಬುಜಿ ಬಾರ ಜಾರುಂಡು ಫುಲ್ ಜಾರುಂಡು ಮಿತ್ತ ಬರ್ತ ಬೋಡಿಗೆ ಆಂಟಿಗೆಲ್ಲ ಪೋಂದಿಲ್ಲ ಒಂದೇ ಕಥ ಒಂದು ಬಚ್ಚಿರಿ ಮಿತ್ತ ಬರ್ತದೆ ಫುಲ್ ಪೋಡಿಗೆ ಆಪ್ನಲ್ದು ಜಾರ್ನ ಆನೂರು ಆಂಟಿ ಒಂಜಿ ಆಂಟಿ ಬೂರ್ದಿತ್ತಾರೆ ಆಮೇಲೆ ಬೂರ್ದು ಮಂಡೆ ಸರಿದಿತ್ತಿದ್ದು ಅಂಚದು ಪಾರೆ ಬೋಡಿಗೆ ಪನಿಯೊಂದುಂಡು ನಿನ್ನ ಮಂಡೆ ದೇವಸ್ಥಾನ ಸರಿ ನಮ್ಮ ರಿಕ್ಷೆಗೆ ಹೋಗುದ ದೇವಸ್ಥಾನ ದೇವಸ್ಥಾನಕ್ಕೆ ಪೂರ ಪೋದಾಡು ಪೂಜೆ ಪೂರ ಮಲ್ತದೆ ಪೋದು 12 ಗಂಟೆ ಆಯ್ತು ಚೆನ್ನಾಗಿ ಇಲ್ಲಾಗ ಬರ್ಸ ಪನಿಯೋನುಂಡು ಗೊತ್ತಾ ಜೋರು ಬೈಜನ ರಡ್ಡು ತುಳ್ಳು ಪೆತ್ತಗುಂದಾಡ್ತಾರೆ ಗೊತ್ತಾ ವಂಚಿ ಹೋಗ್ತೀನಿ ನಾನು ಪೂಜೆ ಮನ್ಪಾಯಿ ಆ ಶಾನೇಶ್ವರ ಬೇರೆ ವಾಸನೆ ಮಾತ್ರ ಓಡತಿ ಬತ್ತ ಅಬ್ಬಾ ಪಚ್ಚಿ ಡಿಕ್ ಕಾವ್ರು ತಿರ್ಗಲೆಂಗಂಡಿ ಅಡೆ ಇಡೆ ಫ್ಯಾನ್ಸಿಗೆ ಬಂದು ಅಂಚ ಅದು ಬೋಡಿದ್ದು ಪಚ್ಚಿರು ಬೋಡಿಗೆ ಒಂಥರ ಬರ್ಸದಾನು ಇಜ್ಜಾನು ಪನಿಯೊಂದಿತ್ತು ಕೊಡೆ ಆಣ್ಬಿಡ್ಪಾಚ ಅಮ್ಮ ಬಿಡ್ಪ ಅಂತೀರಿ ಅಂಚ ಪೋದೊಂಜಿ ಬಪ್ತ ದೇವರ ದರ್ಶನ ಪೂರ ಎಡ್ಡಾಂಡು ಪೂಜೆ ಮಾತ್ರ ಪದ್ರಡ ರೇಖೆಗಳು ಬೇಗ ಪೋಯ್ ಅಂಚ ಅದು ಬುಕ್ಕ ಬೇಗ ಪೋದು ಬತ್ತ ಒಂಜಿ ರುದ್ರಾಭಿಷೇಕ ಮಂತ್ ಬತ್ತ ಶನಿ ಪೂಜೆ ತಿಂಗಳು ಫಸ್ಟ್ ಶನಿವಾರ ಮಾತ್ರೆಗೆ ಅಂಚ ತಿಂಡಿ ತಾರಾಯಿ ಕಡೆದು ಪಾಡಿನೈಕೆ ಪೇರು ತಾರಾಯಿ ಪೇರು ನಿನ್ನ ಕೈ ಮಂಜ ಅಪ್ಪ ಮಂತುಂದಿದ್ದಾಯ್ತ ಅಪ್ಪ ಒಂದೇ ಪನ್ ತಿಂಡಿಂದು ತಿಂಡಿ ದರ್ಬಂಡಿರು ಕೊಲೆ ಅಪ್ಪ ಮಲೆಯಲ್ಲಿ ಬಂದೆ ನನ್ನ ಕೊಲೆ ಮನ್ಬಿಡ ಅವ್ರು ಕೇರಳದ ಅಂಚಮ್ಮ ಕೇರಳಡೆ ಮಲೆಯಲ್ಲಿ ಮಾತಾಡೆ ಮಾಡೋದು ಅಂತ ದಾದ ಅಮ್ಮನ ಕೊಲೆ ಅಪ್ಪ ತೆಂಕತ್ ಓಡು ಎಂಚ ಪ್ರಿಪೇರ್ ಇತ್ತೆ ಈಗ ಅದಪ್ಪ ತಾರಾಯ್ದ ನೀರ್ಲಪ್ಪ ತಾರಾಯಿ ಪಾಡ್ದು ಬೆಳ್ಳುಳ್ಳಿ ತಾರಾಯಿ ನೀರುಳ್ಳಿ ಜೀರಿಗೆ ಕಡೆನಾ ಕಡೆದು ಬುಕ್ಕ ಅರಿತ ಪುಡಿ ಪುರ ಪಾಡ್ರಿ ಉಂಟು ಇತ್ತ ಇಂಚಿನ ಇಟ್ಟು ಪಂಡ ಇತ್ತು ಪುಂಡಿಗೆ ಮಾಜಾವೇರ ತಂಚಿನ ಮಾಜಾವಿತ್ತೆ ಮಾಜ ಒಂದು ಇಲ್ಲೇರು ಗಟ್ಟಿ ಅವಡು ಬಂದ ಗಟ್ಟಿ ಅವಡು ತುಂಬಿದ ಬರು ಗಮ್ಮ ಬರ್ಬೋದು ಪರಿಮಳ ಬಂದು ಬರ್ಬೋದು ಆಂಟಿ ಕೇಳಿ ನಾಯಿ ಕೂಲಿಗೆ ಸಾರ್ ಲೆಕ್ಕ ಬಿಡ್ತಾರ ಕಟ್ಟ ಶಿಫ್ಟ್ ಮಾಡ್ಬಾರ ಬಗ ಫುಲ್ ಅರಪೋಡು ಜನ ಅಂತ ಅರಪಡೋಕೆ ಛಾಯ ಅದು ಬಿಡ್ತದೆ ಹೇಳು ಚಾದಿ ದುಡ್ಡು కదా ಚಾದಿ ದುಡ್ಡು ಬಿಡ್ತಾ ಬರ್ಪುಡ ಮದುವೆ ಮಂದಿ ಫುಲ್ ಅರಪೊಡಿಗೆ ಅರತಾಯಿ ಬುಕ್ಕ ನಾದಪ್ಪ ನೀರು ಆಮೆ ಕಾರಣ ಜಾಸ್ತಿ ಅದೊಂದು ಗಟ್ಟಿ ಆವಡಿತ್ತು
ಮಸ್ತ್ ತೆಂಪ ಮಾಡ್ಬಿಡು ಪಂಡ ಜೀರಿಗೆ ತಾರಾಯಿ ನೀರುಳ್ಳಿ ಫಸ್ಟ್ ಮಿಕ್ಸಿಡ್ ಗ್ರೈಂಡ್ ಮಾಡ್ಬಿಡು ಗ್ರೈಂಡ್ ಮಾಡ್ತದ ಬುಕ್ಕ ಒಂಜಿ ಉರ್ಲಿ ಅವು ಅಲ್ಲದೆ ತಂದು ನೀರು ಪಾಡ್ದು ಐಕ ಬುಕ್ಕ ಒಂಚೂರು ಕೊದ್ದಿ ಬುಕ್ಕ ಒಂದು ಪೂರ ಪಾಡು ಇತ್ತ ಗ್ರೈಂಡ್ ಮಂತನ ಮಸಾಲೆನ ಪಾಡೋಡು ಪಂಡ ಅವೇ ಜೀರಿಗೆ ತಾರೆ ನೀರುಳ್ಳಿ ಗ್ರೈಂಡ್ ಮಂತಿತ್ತು ಅವೇನು ಪಾಡೋಡು ಪಾಡ್ದಲ್ಲಿ ಕೊಂಚೂರು ಉಪ್ಪು ಪಾಡೋಡು ಐದು ಬೊಕ್ಕ ಒಂಚೂರು ಕೊದ್ದಿ ಬೊಕ್ಕ ಅರಿತ ಪೊಡಿ ಉಂಡದು ಅವೆಂತ ಪಾಡ್ದೆ ಅವೇನು ಎಡ್ಡೆ ಮಾಜೋಡು ಮಾಜಾದ ಬುಕ್ಕ ದಿತ್ತದು ಅರಪೋಡು ಅರತಿ ಬೊಕ್ಕ ಅವೇನು ರೆಡಿ ಮಾಡ್ಕೊಂಡೆ ಓ ಆತನಾಗ ಪುಚ್ಚ ರೆಡಿ ಆತನೆ ಅವನಿಕ್ಕೆ ಮಾಡ್ರೆ ಇಂಚ ತೂಕದವು ಅವೇ ಫಸ್ಟ್ ಟೈಮ್ ಟ್ರೈ ಮಾಡ್ತು ರುಚಿ ಫಸ್ಟ್ ಎಂಚ ಅಪ್ಪನ ತೂಕನಮ್ಮ ಎಣ್ಣೆ ಇತ್ತು ನಮ್ಮ ಹೊಟ್ಟೆ ಎಣ್ಣೆ ಪೆರಲ್ಲಿ ಚಾನಲ್ಲ ಅಂತೀರ ಮಾಮೂಲು ಶೇಪ್ ಸೊ ದಪ್ಪ ಒಟ್ಟಿಗೆ ಎಣ್ಣೆ ಆತಂದ್ರೆ ಆ ಜೋಡಿ ಚಾಲ ಐತೆ ದೇವ್ರ ಚಮ್ಮ ದೂರ ಪರ್ಫೆಕ್ಟ್ ಆದಿದೆ ಅರಪಾಡು ನಂಜಿ ಶೇಪ್ ಒಂಚೂರು ಚೇಂಜ್ ಆತಾನೆ ಪರಡು ಬರ್ಸ ಕೂಡ ಈ ತಿಂಡಿ ಅನ್ಬಿಡೋದು ಬರ್ಲಿ ಜೋರದ ಅದು ಉಪ್ಪು ಸತಿ ಮಾತಾಡಲಿ ಮತ್ತೆ ಟೇಸ್ಟ್ ಬೇರೆ ಎಡ್ಡುಂಡು ಟೇಸ್ಟ್ ಆಗ್ತಂದ್ರೆ ಕರುಮ್ ಎಮ್ಮೆ ಅದುಂಡು ಜನ ನನಗೆ ಕೋಡ್ದಾಗ ಹಚ್ಬೇಕಂತ ಭಾರಿ ಸೊಕ್ಕಾವು ಕೋಡ್ದಾಗ ಹಚ್ಕೊಳ್ಳೊಂದು ತಿನ್ನೋಡು ಭಾರಿ ಮಜ್ಜ ನಮ್ಮ ರೆಡಿನಿ ಕೋಡ್ದಾಗ ಹಚ್ಚಿ ಮಂದಿ ಒಂದು ದಾದಪ್ಪ ನಮ್ಮ ಕಾಜಿ ಬೀಜ ದಾದ ಅಂದ ಇನ್ನು ಎಡ್ಡ ಮಜ್ಜುತ್ತಾರೆ ಕಾಂಡ ಕಡೆದಿತ್ತಾನೆ ಅಮ್ಮ ಕಡೆದಿದ್ದು ಒಂದು ಅಮ್ಮ ಕಡೆರ ಬರ್ದಿತ್ತೀರಿ ಮೀನಿಗೆ ಒಂದು ಕಡೆ ಬಣ್ಣ ಮೀನೇ ಬೇಯಿಸಿ ಸ್ವಲ್ಪ ಜಬ್ಬುಕ ಲಾಸ್ಟ್ ಮರಕ್ಕೆ ಹೆಂಗಿತ್ತು ನಾವೇನೆ ಗಜ್ಜಿ ಮಂದು ಅವನಸ್ ಬರುತ್ತೆ ಪೂರ ಬರ್ತಾಂಡು ತಿಂಡಿ ಅಂತೂ ಭಾರಿ ಶೋಕ ಆತುಂಡು ಕೋರ್ತ ಗಜ್ಜಿ ಬಿದ್ದು ನಲ್ಲ ಎಡ್ಡೆ ಆಯ್ತು ಕಾಲು ಚಾಗ ಬರ್ನಿ ಅತ್ತೆ ಅಂಚ ನನ್ನ ಬೇಲೆ ಪೂರ ಬೇಗ ಬೇವೆಲ್ಲ ಅನ್ಪೋಡು ಬರ್ಸಾರ ದುಂಪು ಇದು ಏನು ಪ್ರಾಬ್ಲಮ್ ಪಂಡ ಕುಂಟರ್ದುನೇ ಈ ಬರ್ಸಾಗ ಅದು ಬೇಗ ಬೇಗ ಅರ್ಧ ಪಡ್ದು ಬರೋಡು ಅಂಚೆ ಈ ಲಾಗ್ನ ಬಂದಿನಿ ಕ್ಲೀನ್ ವಿಡಿಯೋಸ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಪ್ಲೇ ಬಾಯ್.